ಫ್ರೆಂಡ್ಸ್ ನಮಸ್ಕಾರ ಹಂಚೋಣ ಮಾತೆಲ್ಲ ಫುಲ್ ಏನೇನಿ ಇಂದ್ರದ ಕಡುಲ್ಲ ಆತ ಬರ್ತಾನೆ ಮೂರು BBMP ದಾಗ್ಲೆ ಫುಲ್ ಫುಟ್ಪಾತ್ ಕೆಲವು ಅಂಗಡಿ ಬುಕ್ಕ ಗೂಡ ಅಂಗಡಿನ ಫುಲ್ ರಿಮೂವ್ ಅಂತಂದ್ರೆ ನಿಗ ಏನು ತೋಯ್ಪೇನ JCB ಬರ್ತದೆ ಫುಲ್ ಕ್ಲಿಯರ್ ಅಂತಂದ್ರೆ ಫುಟ್ಪಾತ್ ಫುಲ್ ಕ್ಲಿಯರ್ ಎತ್ತೊಂದಲ್ಲ ಸ್ಟೆಪ್ ಆಡ್ ಪ್ರತಿ ಒಂಜ ಇಲ್ಲ ಫುಲ್ ಕ್ಲಿಯರ್ ಬಂತಂದ್ರೆ ಟ್ರಾಫಿಕ್ ಪೊಲೀಸ್ ದಾಗ್ಲ ಬೊಕ BBMP ದಾಗ್ಲ ಬರ್ತದೆ ಹತ್ತರ ಕ್ಲಿಯರ್ ಬಂತಂದ್ರೆ ಪಂಡ ಫುಟ್ಪಾತ್ ಅಂಚಿನ ಪ್ರತಿ ಒಂಜಿ ಗೂಡಂಗಡಿ ಅವಡು ಆತನ ಎಷ್ಟು ಅದೈತಲ್ಲ ಬೋರ್ಡ್ ಪೂರ ಪಾಟ್ನೇನೆ ಪೂರ ಕ್ಲಿಯರ್ ಬಂತಂದ್ರೆ ಮೂಳೆ ಈ ರೀತಿ ಪಂಡ ನಿಗ್ಲೆಗ್ ದಾಯ್ತಲ್ಲ ಗಿಡಿಯರ್ ಬಿಟ್ಪುಜಾರು ಫುಲ್ ಕ್ಲಿಯರ್ ಇಂಚ ಆನಾಗ ಅಂದೊಂಜಿ ನಡ್ತೊಂದು ಪಯರ ಸಿಕ್ಕಾಪಟ್ಟೆ ಆರಾಮ ಆಪುಂಡು ಪಂಡ ಜನಕ್ಲೆ ನೀಟ್ ಅದು ಕ್ಲಿಯರ್ ಆಪುಂಡು ಅಲ್ಲ ಮೂಲೆ ಪೂರ ಜನ ಡಿಸ್ಟರ್ಬ್ ಆಗುಂತಲ್ಲ ಇತ್ತದಲ್ಲ ನೀಟ್ ಅದು ಕ್ಲೀನ್ ಆದುಂಡು आजा आजा ಒಂಜಿ ಕೆಲಸ ಉಂಡದ ಸಿಕ್ಕಾಪಟ್ಟೆ ಒಂಜಿ ಎಡ್ಡೆ ಕೆಲಸ ಪಂಡ ಫುಟ್ಪಾತ್ ಫುಲ್ ಕ್ಲಿಯರ್ ಅದು ಕೂಡ ನಮಕ್ ನಡ್ತೊಂದು ಪೂರ ಪೋಯರ ಈಸಿ ಆಗುಂಡು.